कौन सा? ದಾದ ಬರತೀನಿ. ಲ್ಯಾಂಗ್ವೇಜ್ ಲ್ಯಾಂಗ್ವೇಜ್ ಬಾಯಿ ಬಾಯ ಬಾಯ್ ಆಗ್ತಾವು ದಾದನ ಉಪ್ಪಾಡಂತ ಹೇಳಿ. ಟೋಟಲ್ ಆಯ್ತಾನೆ. ಒಂಜಿ, ಎರಡು, ಮೂಜಿ, ನಾಲ್, ಐದು, ಆಜಿ, ಏಳು, ಎಣ್ಣು, ಒಂಬತ್ತು, 10, 15, 18, 13, 14, 15, 16, 17 ರಾಕಿ ಉಂಟು. 17 ರಾಕಿ ಇರಲಿ ಯಾರು ಲೆಕ್ಕ ಮಾಡುವಂತ. ಇಂದು ಇಂದು ಅವ ಇಂದಾವ ಇಂದಾವ ಈಜಿ ಬನ್ನಿ ಗೈಸ್. ಇಂದಾವ ಇಂದಾವ ಪೂಷ. ಶೋಕ್ ಜನದ ಪಾಡ್ ಅಣ್ಣ. ಸ್ಟಿಕ್ಕರ್ ಕಡಿಪದ, ಸ್ಟಿಕ್ಕರ್ ಕಡಿಪದ. ಗಟ್ಟಿ ಬತ್ತು, ಗಟ್ಟಿ ಬತ್ತು. ಪರವಾಗಿಲ್ಲ ಗೈಸ್. ಎಂಕಲ್ ಕುಡ್ಲಾಡುಲ್ಲ ಶಾಪಿಂಗ್ ಪಂಡ್ ಬತ್ತಿದೆ. ಹೋಟೆಲ್ ಪೋಂದಿಲ್ಲ. ನಾನು ಹೋಟೆಲ್ ವಿಡಿಯೋ ಅನ್ಕೊಂಡು ಚೂರು ಟ್ರಾಫಿಕ್ ಉಂಟು. ಎ ಟಿ ಎಂ ಪೋರುಂಡು ಗೈಸ್. ಮೊದಲು ಅಲ್ಲ, ಎ ಟಿ ಎಂ ಪೋರುಂಡು. ಅವೆನ್ ಪೂರ ಪಾಡೊಚ್ಚಿ. ರಾಖಿ ಪರ್ಚೇಸ್ ಮನ್ಪೆರೆ ಇತ್ತಂಡೆ. ಸುಮಾರು ರಾಖಿ ತೊಂಡೆ. 300 ರೂಪಾಯಿ ಮುಟ್ಟ ರಾಖಿಗೆ ಆಣೆ ಎಂದ ಅದ. ಅಷ್ಟು. ಗೈಸ್, ಎಂಕಲ್ ಹೋಟೆಲ್ಗೆ ಬರ್ತಾ ಪಲಾವ್ ತೊಂಡ ವನಸಿಚ್ಚಿಗೆ ಬುಲ್ಕ ದೂರ ದೇರತ್ನ ಬಾಸ್ ಫೋನಿಗೆ ಪಾಡುದ್ಯಾ ಇಂಚಿನ. ಕ್ಲಾತ್ ಬಂದ್ರೆ ವನಸಿಚ್ಚಿ ಬಂಡ ತೆಲಿಪು ವನಸಿಚ್ಚಿಗೆ ಗೈಸ್. ಈ ತೋಜಿಂದ. ಅಮ್ಮ ಕೊಟ್ಟು ಅಮ್ಮನಲ್ಲಿ. ಗೈಸ್, ಕಲರ್ ಸೋಪುಂದಿಯಾ ಹೊಸುತ್ತ. ದಿನದಿ ಓಡಾಡ ಬರೀ ಬೆಟ್ಟು ಮಾಡಿರು ಅಮ್ಮ. ಗೈಸ್, ಆಮೇಲೆ ಸೀರೆ ಗೊತ್ತಲ್ಲ, ಇಲ್ಲಡೆ ಗೊತ್ತಿಸ್ಬೇಕು. ಪಾರ್ಲರ್ ತಗೊಂಡು ಕೊಡ್ಬಾರ್ದು. ಅಮ್ಮ ಮಸ್ತ್ thank you. ಸೇ ಒಂಜಿ ರಡ್ಡು ವರ್ಗ ಮದ್ವೆ ಬಾರ್ದು. ಆರು ಮುರಂಗಿಂಚ ಏನೊಂದು ಜೀತ. ಸೊ ಒಲ್ಲ ಅಮ್ಮ. ಏನಂತಾರೆ ನಮ್ಮ. ಫೈನಲಿ ಪೋಯರ್ ಆಯ್ತು. ಛೇ, ಪೋಯರ್ ಆಯ್ತು ಗೈಸ್. ಇದು ಪರಪರಪ ತಿಂದು ಬೊಕ ಪಾರ್ಲರ್ ಪೋಯರುಂಡು, ಬೊಕ ಪರಾಗ ಪೋಯರುಂಡು ತುಕ್ಕ. ಬೊಕ ಎಲ್ಲೊಂಜಿ ಸ್ಪೆಷಲ್ ವ್ಲಾಗ್ ಉಂಡು. ಅವನಿಗೆ ತೂರ ನಿಕ್ಲೆ ಮಾತ್ರ ಗುರ್ತೆಪ್ಪು. ಎಲ್ಲೆಗೆ ವೇಟ್ ಮಂತೊಂದಿಕ್ಲೆ ನಿಜ. ಜನ ಝೂಮ್ ಮಾಡಬೇಡವ ಅದು ವೈಟರ್ ಅಂತ. ಗೈಸ್, ಜ್ಯೂಸ್ ಕನಪಾಯ. ಅಲ್ಲಿಗೆ ಜ್ಯೂಸ್ ಇದೆ, ಅಲ್ಲಿಗೆ ಚಡಿ ಜಂಚಲ್ಲಿ ಕಾಫಿ. ಜ್ಯೂಸ್ ಕುಡಿತೀಯಾ? ಹೌದಾ? ಯಾರು ನಮ್ಮ ಮನೆಗೆ ರಾಜಲಕ್ಷ್ಮಿ ಕೊಡುವ ನಮ್ಮ ಮೂಜ ಒಂದು ವೀಡಿಯೋ ಉಂಟು ಇನ್ಸ್ಟಾಗ್ರಾಮ್. ಅವು ಎಲ್ಲ ಜನ ಇರುತ್ತೆ ಒಂದು ವೀಡಿಯೋ ಮೂಜ ಅಂತ. ಸೂಪರ್ ಯೂನಿಫಾರ್ಮ್ ಪ್ಲಸ್ ಯೂನಿಫಾರ್ಮ್ ಬಿಡು ಆವಾಗ ಸೀರೆ. ಕೋಡೆ ಕಾಲ್ ಬಂದಿದ್ದಾನೆ. ಸೊ ಗೈಸ್, ಎಂಕ್ ಕಾರ್ ಸ್ಟ್ರೀಟ್ ಪೋಂದಿಲ್ಲ, ಪರಾಗ್ ಪೋರಿಂಡು. 25th ಒಂಜಿ ಇವೆಂಟ್ ಉಂಡು. ಅಂಚ ಐಕ್ ಸಿಂಪಲ್ ಸ್ಕರ್ಟ್ ಆ್ಯಂಡ್ ಬ್ಲೌಸ್ ಅವಡ. ಐಕೋಸ್ಕರ ಪೀಸ್ ಪಡೆ ಪೋದಿಲ್ಲ. ಒಳ್ಳುಳ್ಳದು ಪೋಯಿನಮ್ಮ ಚಾ ಪರ್ದ ಉಂಡು ಪಂಡ ಒನಸ್ ನಮ್ಗೆ ಗೊತ್ತುಂಟು, ಒನಸ್ ಹೆಚ್ಚಿಗೆ ಬೊಕ್ಕ ಅಕ್ಕ ನಡೆ ಪೋರುಂಡು ನಾಗುರಿಗೆ ಆಯ್ತು. ಬೊಕ್ಕ ಕಟಂಬ ಅಂಚ ನನ್ನ ಬೊಕ್ಕ ನಕ್ಲಿ ಪಲ್ಪ ಇತ್ತು. ಬೊಕ್ಕ ಕ್ಲಿಪ್ ಮನ್ಪರೆ ಆಂಡ ವೀಡಿಯೋ ಮನ್ಪೆ ಅಲ್ಪ. ಗೈಸ್, ಎಂಕ್ಲೆ ಎತ್ತೆ ನನ್ನ ಪೀಸ್ ದೆತ್ತೊಂದು ಬೊಕ್ಕ ಅಲ್ಪ ವೀಡಿಯೋ ಮನ್ಪರೆ ಆಪುಜಿ. ತುಕ ತುಕ ದಾದ ತುಕ. ಗೈಸ್, ಪರ್ಚೇಸ್ ಆಂಡ್, ಪೀಸ್ ದೆತ್ತೊಂಡೆ. ಮಸ್ತ್ ಶೋಕುಂಡು. ಎಲ್ಲ ಓಪನ್ 25th 2 year ತಿಕ್ಕು ನಿಕ್ಲೇದು. ಸೊ ಇತ್ತೆ ಪಾರ್ಲರ್ ಪೋವೊಂದುಲ್ಲ ಅಕ್ಕ ನಡಿ. ನಾನು ಅಲ್ಪ ಅಲ್ಪ ಬೋದು ಬ್ಲಾಗ್ ಮಂತೊಂದು. ಸೊ ಗೈಸ್, ಇತ್ತೆ ಎಂಕುಲು ನಾಗುರಿಟುಲ್ಲ, ಅಕ್ಕನ ಪಾರ್ಲರ್ಗೆ ಪೋವೊಂದುಲ್ಲ. ಫುಲ್ ಶಾಪಿಂಗ್ ಆಂಡ್, ಆಕೆ ಕಾಲಿಲ್ಲ ಆಂಡ್. ಓ ಯಾನ್ ಪರಾಗ ಪೋಯೆ ಪಂದ್ ಪಂಡತ್ತೆ ಎಲ್ಲ ಜೀರತ ಕಡಬಡಿ ಇವೆಂಟ್ ಉಂಟು ಪಂದಿತ್ತೆ ಯಾನ್. ಐಕ್ ಡ್ರೆಸ್ ಒಂಜಿ ಪರಾಗ ಪೀಸ್ ಕಣ್ಣಾರ ಪೋಯಿ, ಒಂಚೂರು ಸ್ಟ್ಯಾಂಡರ್ಡ್ ಆದಿ ಪೋಡತ್ತು ಪಾರ್ಟಿ ವೇರದ ಅಂಚ. ಒವ್ವ ಕಲರ್ ದೆಪ್ಪರೆ ಪೋಯಿನಿ, ಈಕ್ ಟೈಪ್ ತೆತ್ತಿನಿ ಬೇತೆ ಕಲರ್. ಓ ಕಲರ್ ಬಂದು ಇತ್ತೆ ಇಲ್ಲಡೆ ಪೋ ತೋಚ್ಪವೆ. ಅಲ್ಪ ಅಕ್ಕನ ಪಾರ್ಲರ್ ತೋಚ್ಪವೆ. ಓ ಕಲರ್ ಬಂದು ಗೊತ್ತಾಪುಂಡು. ಬೊಕ್ಕ ಫ್ಯಾನ್ಸಿಗೆ ಪೋಯೆ. ಅಲ್ಪ ವೀಡಿಯೋ ಅಲೌಡ್ ಇಜ್ಜಂಡ್. ಎಂಕ್ಲು ಕಾಜಿ ಮಾತದ ತೊಂಡ ಒಂಚಿನ ಮಾತಿತ್ತು ತೋಚ್ಪವೆ ಯಾನ್. ಒಯ್ಕ್ಲ ಅಕ್ಕ ನಡೆ ಒಂಜಿ ಎತ್ತೊನ್ಗನಮ್ಮ ಆಯ್. ಬೊಕ್ಕ ದಾದ ಪಂಡ, ಏ ಮಸ್ತ್ ಎಕ್ಸೈಟೆಡ್ ಆದಿಲ್ಲ ಸೋಮವಾರದ ಒಂಜಿ ಮದಿಮೆದ ವಿಷಯಡ್. ಆಯ್ ಬೊಕ್ಕ ಎಲ್ಲೆ ಅವೇ ಕಡೆ ಬಂಡೆ ಒಂಜಿ ಸ್ಪೆಷಲ್ ವ್ಲಾಗ್. ಎಂಕಂತೂ ನಾನು ಆ ವಿಷಯ ಎಲ್ಲ ಮಸ್ತ್ ಎಕ್ಸೈಟೆಡ್ ಆದಿಲ್ಲ. ಎಲ್ಲಾರು ಮೀಟ್ ಆಯ್ರೆ, ಏರು ದಾದ ಪಂಡ ಗೆಸ್ಟ್ ಉಂಡಪ್ಪ ಅಂದ್ ಮನ್ಪ್ಲೆ ತುಕ. ಆರು ಯೂಟ್ಯೂಬ್ ಫೇಮಸ್ ನನ ಆವಡು, ಆರು ಇನ್ಸ್ಟಾಗ್ರಾಮ್ ಫೇಮಸ್. ಒಂಜಿ ಶೆ ಆರು ನೆರ್ಪುನ ಕೇನಿರ್ನಿ ಪೊರ್ಲು ನಿಕ್ಲಿ ಗೊತ್ತಾ ಚೂರು ಚೂರು ಜನಕ್ಕೆ. ಎಲ್ಲ ವ್ಲಾಗ್ ನಿಕ್ಲಿ ಕಾಪು, ನಿಕ್ಲಿ ಗೊತ್ತಾಪುಂಡು. ಎಲ್ಲ ಮೋಲ ಬರ್ಪಲ್ಲ ಮೀಟ್ ಆಯ್ರೆ. ಓಡಿ ಹೋಗಿ ಒಂಜಿ ಗೆಸ್ಟ್ ಕೊರ್ಪೆ. ಮುಡಿಪುಗು ಪೋವಂದಿಲ್ಲ ಯಾನು, ಮುಡಿಪುಗು ಬರ್ಪೆರಿಗೆ ಯಾರು ಉಡುಪಿದಾರಾರು ಅಂಚ. ಇತ್ತ ನಮ್ಮ ಅಕ್ಕ ನಡಿ ಪೋಯಿ, ಆ ಕಡೆ ಪೋದು ವ್ಲಾಗ್ ಅನ್ಪೆ. ಆರಿಜ್ಜೆ ಗೈಸ್, ನಮ್ಮ ಕಾಲ್ ಅನ್ಪುಗರಿಗೆ ಉಂಟು. ಹಲೋ, ದಯಮಾಡಿ ತಾವು ಕೆಳಗೆ ಪಧಾರಿಸಬೇಕಾಗಿ ವಿನಂತಿ. ಹಾಂ, ಜೈ. ಅಕ್ಕ ಬರ್ತಿದ್ದೆ ಗೈಸ್. ಇತ್ತ ಚೂರು ಅಂಚಿತ್ತು, ಫೋನ್ ಗೊತ್ತಿರುತ್ತೆ ಅದು. ನಂಕು ಇತ್ತು ಕಾತುಂದುಲ್ಲ ನನ್ನೆಲ್ಲ ಬೈಜೇರಾರು. ವೆಯ್ಟ್ ಮಂತೊಂದುಲ್ಲ. ಬಚ್ಚು ನಿಂಗೆ ನಿಕ್ಲಿ ತೋಚ್ಬಾರಂಡು ಆದ ಮಾತ್ರ ಪರ್ಚೇಸ್ ಬಂದೆ ಬಂದನು. Welcome to our new vlog. ಬರ್ತೇನೆ ಬರ್ತೇನೆ ಬತ್ ಝೂಮ್ ಅಂತಾರೆ, ಝೂಮ್ ಅಂತಾರೆ. ಮೇರೆಂಕಲ್ ಮೇಕಪ್ ಆರ್ಟಿಸ್ಟ್ ಗೈಸ್. ತುಲೆ ಗೈಸ್, ಅಪೇಕ್ಷೆನ ಅಮ್ಮ ಕೊರ್ನ ಸೀರೆ. Thank you so much aunty. ಇಂಚೆನೆ ಕೊರೊಂದಿಪ್ಪುಲೆ. ಓಕೆ, ಮಸ್ತ್ ಇಷ್ಟ ಆಂಡ್. ಎಂಡ ಕಲರ್ ಇಂದ ಇಜ್ಜ ಎಂಚ ಉಂಡು ಪಲ್ಲೆ, ಕಮೆಂಟ್ ಮಲ್ಪಲೆ. ಸರಗ್ ನೆಕ್ಸ್ಟ್ ಬರ್ಲಾಗ. ಹಾಂ, ಸೊ ಗೈಸ್, ನಿಕಲ್ ಅನ್ಪಂಡ ಪರಾಕ ಪೋದಿತ್ತ ಪೀಸ್ ದತ್ತರ ಪಂಡನ್. ಸೊ here it is. ಇಂದು ಟಾಪ್ the 2 metre, then skirt the 4 metre. Nick lining ಮಾತ ಟೈಲರ್ ತುನ್ನ ಬಂದು ಬಂತೀರು. ಸೊ ಎನ್ನ ಫೇವ್ರೆಟ್ ಒನ್ ಪಂಪ ತೂಕಂದು ಮಾತ ಸ್ಟಿಚ್ ಮಾತ ಅದು ಎಂಚ ಔಟ್ಕಮ್ ಎಂಚ ಬಂದು ನಿಗ್ಲೆ 25th 2 year ತಿಕ್ಕೊಂಡು ಆತಂಟ ವೇಟ್ ಮಾಡ್ಕೊಂಡಿರ್ತದೆ. ಸೊ ಇತ್ತೆ ಪಾರ್ಲರ್ ಬತ್ತಾತು. ನನ್ನ ಐಬ್ರೋಸ್ ಮನ್ಪೆರುಂಡು, ಐಬೊಕ್ಕ ಹೇರ್ ಸ್ಪಾ ಮನ್ಪೆರುಂಡು. ಎಲ್ಲ ಶೋಕ್ ತೋಜರತೆ ಐಕ್. ಸೊ ಐತೆ ಕ್ಲಿಪಿಂಗ್ಸ್ ಮಾತ ಮೋಲ್ ಚೂಚು ಮಂತೊಂದು ಇಪ್ಪಲು. ಸೊ ನಿಕುಲು ತೂಲೆ ನೆಕ್ಸ್ಟ್. ಇಂಚಿನ ಊರುಡು ಈತ್ ಕೃಷಿ ಆಂಡಿಗೆ ಅಂಚ ಮಾತ ಬರ್ಪುಂಡು, ಹೇಳಿ ಕೊಡ್ಪುಂಡು. ಇನ್ನು ಕೆಲವು ಎಕ್ಸ್ಟ್ರಾ ಸ್ಟೋರಿ ಬಂದಿತ್ತೆ. ನಲ್ತರ ಮಾಡುವೆ ಮಾಡುವೆ ಸರಿ, ಯಾನ್ ತೂತೀನಿ. Guys, hair wash, hair spa ಮಾಡ್ತಾರೆ. ಇದು ತೂಲೆ, ನಿಗ್ಲಿಗ್ ಮನ್ಪರೆ ಇತ್ತಂಡ ಬಲ್ಲಿ. ನಮ್ಮ ನಾಗುರಿಟ್ಟು ಸುರು ಲೈ ಬಂತ ನಾರಾಯಣಗುಡ್ಡ, ನಾರಾಯಣಗುರಕ್ಕೆ ಬಿಲ್ಲವ ಸೇವಾ ಸಮಾಜ, ಬಿಲ್ಲವ ಸಮಾಜದ ಒಂಜಿ ಹಾಲ್ ಉಂಟು ಕಿನ್ಯ. ಆಯ್ತು, ರೋಡ್ ಬತ್ತುಂಡಾಂಡ್. ಟೈಮ್ ಹೇರ್ ಸ್ಪಾ ಮಂತೊಂದುಲ್ಲೆ ಗೈಸ್. ಮುಟ್ಲಿಂಗ್ ಮಂತಿರೋ ಫಸ್ಟ್ ಟೈಮ್. ಎಂಕ್ ಸತ್ಯ ಗೊತ್ತು ಜಾಂಡ್ ಕ್ರೀಮ್ ಅದು ಉಂಡು ಬಂದದ್ದು. ನಾನು ಹೇರ್ ವಾಶ್ ಉಂದಿನಿ. ಸೊ ತುಲೆ ಸ್ಟೆಪ್ ಬೈ ಸ್ಟೆಪ್ ತೂಯೆರೆ ತಿಕ್ಕುಂಡು. ಬೊಕ ದಾದ ಪಂಡ, ನಾನು ಒಂಜಿತ್ತೆ 4:30 ಅನ್ಸ ಆನಗ ಮೆಹಂದಿ ದೀಯೆರೆ ಪೋಯೆರುಂಡು. ಆ ವ್ಲಾಗ್ ಬೇತೆ ಎಲ್ಲದ ವ್ಲಾಗ್, ಎಲ್ಲದ ವ್ಲಾಗ್, ಎಲ್ಲದ ವ್ಲಾಗ್ ತೂಯೆರೆ ತಿಕ್ಕುಂಡು. ಅಂಚ ತೂವೊಂದಿಪ್ಪುಲೆ. Stay tune for tomorrow's vlog. 11. ಏತ್ ತಾರೀಕು? ಈತ್ ಕಟ್ಟನ್ ಪೇ. ಹಾಂ. 11. ಇಲ್ಲ, ಅತ್ತತ್ತು 11 ಕ್ಲಾಕ್ಗೆ ಆರು ಕಾಲ್ ಇತ್ತಾರೆ. ವಾಟ್ಸಪ್ ಬರುತ್ತೆ ಜೋರು. ಯಾನ್ ರೆಸ್ಟ್ ಹಿಡಿತೆ ಪನ್ಲಿಕ್ಕೆ. ಹಾ, ನಂಡಿ ರಂಡಿ ಬಗ ಬಾಯ್. ಪಂಡೇರು ಒಂಜಿ ದಿನ ಜೀವಿತ ಇಕ್ಕಿಯಲ್ಲ ಆಯಂತ. ಯಾರು ರೆಸ್ಟ್ ಹಾ ಓಲ ತೂತೆ, ಓಲ ತೂತೆ, ಓಲ ತೂತೆ ಸುಸಾನ. Caught up in this. So guys, ಮಾತ ಹೀಟ್ ಕೊರ್ದ ಆಡ್ತ ಕುಲ್ಲೊಂದ ಕಸ್ಟಮರ್ ಬೈದೇರು. ಸೊ 10 ಮಿನಿಟ್ಸ್ ಕುಳ್ಳೊಡು. ಬೊಕ್ಕ ಮೆಹಂದಿ ಎಲ್ಲ ಪೋರುಂಡು. I am excited. ಕಾಲುಂಡು ಕೈ ಬೊಕ್ಕ ಫುಲ್ ಮೆಹಂದಿ. ಒಂಚೂರು ಕೊಡ್ತಿದ್ದು ಆಪುಂಡು. ಬೊಕ್ಕ ಮೆಹಂದಿ ದೀಯೆರೆ ಪೋಪುಂಡು. ಅಪೇಕ್ಷೆ ಬೊಕ್ಕ ಪೋಪುಲ ನೆಲ್ಲಡೆ. ಬೊಕ್ಕ ಎನ್ನ ವ್ಲಾಗ್ ನಾರ್ಮಲ್ ಮೊಬೈಲ್ ವ್ಲಾಗ್. Rent ಕೊರಪ್ಪು ಮೊಬೈಲ್. ವಾರ ಚೂರ ಸುಮಾರು ನಾನು ಹ್ಯಾಗ್ ಮಾಡ್ಬಿಟ್ಟು. ಗಟ್ಟಿ. ಸೊ ಗೈಸ್, ಆಂಡ್ ಇರ್ತದೆ ಹೇರ್ ಶೋ ಕಾಣ್ಕೊಂತ ಇರ್ಲಿಕ್ಕೆ ಫೋಟೋ ಪಾಡುವೆ. ಸೊ ಪಿದಾಡ್ನಿ ಅಕ್ಕ. ಏ ಅಕ್ಕ, ಹೊರಗಲ್ಲಿ ಯಾವುದೇ ಬಾಯ್ ಪಂಡ ಗೈಸ್. ಸೊ ಎಂಗ್ಲಾ ಅಕ್ಕ ಮಲ್ಪಲ್ಲೇರು. ಬಾಯ್. ನನ್ನ ನಿಕ್ಲೆಗ್ ಮೇರು ಸೋಮವಾರ ಏನು ಬರ್ರುಂಡು ಇಡೆಗ್. ಆದಾಗ ನಿಕ್ಲೆಗ್ ಆ ವ್ಲಾಗ್ ಮಂಗಳವಾರ, ಬುಧವಾರ ತೇರ್ ತಿಕ್ಕು, ಆನೆ ತೇರ್ ತಿಕ್ಕೊಂಡು ಮೇರೆ ಆ ನೆಂಚ ಮೇರೆ ಏನನ್ನು ಬ್ಯೂಟಿಫುಲ್ ಮನ್ಪು ನಿಕ್ಲೆ ಆನೆ ತೂಲೆ.